ಮಾತೆರೆಗ್ಲ ಸಲ್ಮೇಲೆ ಯಾನ ನಿಕ್ಲೆ ನಮ್ಮೊಕ್ಕೆದ ಪ್ರಿಯಾಂಕ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ನನೊಂಜಿ ಯಾನ ಮಿನಿ ವ್ಲಾಗ್ ದೊಟ್ಟುಗು ನಿಕಲ್ನ ದುಂಬತ್ತ ಬೈದೆ ಅವು ದಾದ ಅಂದು ಪಂಡ ತುಲೆ ಯಾನು ಮಲ್ಪೆಡ್ ಕನೈದಿನ ಬಂಗುಡೆ ಬಂಗುಡೆ ತುಲೆ ತೆತ್ತಿಲುಂಡು ಬಂಗುಡೆ ಮೀನ್ಲುಂಡು ಐತೆ ತವ ಫ್ರೈ ಮಲ್ಪೆರುಗುಂಡು ಇತ್ತೆ ತುಲೆ ಮುಲ್ಪ ಕಾವಲಿ ಬೆಚ್ಚ ಆತಂಡು ಬೆಚ್ಚಾಯಿ ಬೊಕ್ಕ ಐಕೆ ತಾರದೆಣ್ಣೆ ಪಾಡ್ಲೆ ಇತ್ತೆ ಎಣ್ಣೆ ಬೆಚ್ಚ ಆತಂಡು ಎಣ್ಣೆ ಬೆಚ್ಚಾಯಿ ಕೂಡ್ಲಿ ನಮ್ಮ ಒಂದಿಂಜೆ ಮೀನನು ಬೊಕ್ಕ ಬೇಸೊಪ್ಪು ಐಟಮ್ ಇತ್ತು ಪಾಡ್ದಿ ಓಡು ಎಂಕಲ್ಲ ಬೇಸೊಪ್ಪಿನ ಈತೆಪ್ಪುನು ಎಂಕಲ್ ಬೇತಗನ್ ಇಲ್ಲಡ್ ಕನ್ಪಿನಿ ಬೇಸೊಪ್ಪು ಪಾಡ್ದು ತೂ ಮುಕ್ಕಾಲು ವಾಸಿದಾತು ತೂದಿ ಓಡು ಫುಲ್ಲು ತೂದಿ ಬೇರೆ ಬಲ್ಲಿ ಮುಕ್ಕಾಲು ವಾಸಿದಾತು ತೂದಿದ್ದು ಅವ ಐತಾತೆಗೆ ಎಡ್ಡೆ ಫ್ರೈ ಆವಡು ಇತ್ತೆ ತುಲೆ ರಡ್ಡು ಬದಿಲ ಲಾಯ್ಕ್ ಕಾಯ್ದು ಬೊಕ್ಕ ಬಂಗುಡೆ ಜಾಸ್ತಿ ಕಾಯರೆ ಬಲ್ಲಿ ಈತ್ ಕಾಯಿನ ಯಾವ ತುಲೆ ಅಂದೆ ಬಂಗುಡೆ ಪಜ್ಜಿ ಬಂಗುಡೆ ಅವು ತುಲೆ ಬಂಗುಡೆ ತವಾ ಫ್ರೈ ಬೆಚ್ಚ ಬೆಚ್ಚ ಬಂಗುಡೆ ತವಾ ಫ್ರೈ ಮಲ್ಪೆಡ್ ಕನ್ನದಿನ ಶ್ಲೋಕುಗ್ಲ ವೇದಗ್ಲ ಒಣಸ್ಪಾಡ್ಗನವ ಅಂಚೆನೆ ಮುಟ್ಟುಲೆ ಬೊಲಿಂಜಿರ್ ಸಾರ್ಲುಂಡು ಬೊಲಿಂಜಿರ್ ಮೀನ್ದ ಸಾರು ಬೊಲಿಂಜಿರ್ ಸಾರ್ದ ರೆಸಿಪಿಲೆ ಅನ್ಪಾಡ್ದೆ ತುಲೆ ಐತೆ ಒಣಸ್ದ ತಾಲಿ ರೆಡಿ ಆತಂಡು ನಮ್ಮ ಬಂಗುಡೆ ಫ್ರೈ ಬಾಯ್ಲ್ಡ್ ರೈಸ್ ಅಂಚೆನೆ ಬೊಲಿಂಜಿರ್ ಮೀನ್ದ ಸಾರು ಉಂದೆ ತೊಟ್ಟುಗು ಉಣ್ಣುಂಡ ಸ್ವರ್ಗನೆ ಅದವಾಗ ಗ್ಯಾಸ್ ಇತ್ತೆ ಹಿಂಗನ ವೇದ ರುಚಿತದು ಮನ್ ಪೆಂಚಾತು ನಂದು ಪನೋಡು ವೇದ ಕಲತ್ತದು ಬೆಚ್ಚ ಬೆಚ್ಚುಂಡು ಬೆಚ್ಚ ಬೆಚ್ಚ ಅಂತೀವಿ ನೋಡಿ ಮೀನು ನಾ ಎಂಚಾತನ ಪನೋಡು ಲೈಕ್ ಅದನ ಬಂಗುಡೆ ಫ್ರೈ ಒಂಚಾತನ್ ಟೇಸ್ಟ್ ಇಲ್ಲಡೆ ಮಲ್ದಿನ ಮಸಾಲ ನಿಕ್ಕುಲ್ಲ ಮಲ್ಪಲಿ ಇಲ್ಲಡೆ ಎಡತನ ಎಸ್ ಸೂಪರ್ ಆತನ್ಗೆ ಇತ್ತೆ ಬಂಗುಡೆ ತವಾ ಫ್ರೈ ನಿಕ್ಲೆಗ್ಲ ಇಷ್ಟ ಆತನಂದೇನುವೆ ನಾನು ಒಂಜಾತ ಎಡ್ಡೆ ರೆಸಿಪಿ ದೊಟ್ಟುಗು ಯಾನ ನಿಕ್ಲೆನ ದುಂಬತ್ತ ಬರ್ಪೆ. ದಿಸ್ ಇಸ್ ಪ್ರಿಯಾಂಕ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬಾಯ್ ಬಾಯ್.